ಹಾಯ್ ಗಾಯ್ಸ್ ಅಲ್ಲಿ ವೈದಿನ ಮೀನು ಅಲ್ಲಿ ನೆತ್ತ ಪೋದಲ್ ಕುಂತಿ ಬಂದೆ ಅಣ್ಣ ತನ್ನ ಕುಂತಿ ಅಲ್ಲಿ ಇದ್ದಾನೆ ವೈದಿನಿ ಅರೆಗೆ ಹೆಲ್ಪರ್ ಆದಲ್ಲ ಹೇಮಂತ್ ಕುಮಾರ್ ಬಂದೆ ಮೀನು ಮಲ್ತೊಂದಿಲ್ಲ ಮೀನು ಫಿಶ್ ಫ್ರೈ ಮಾಡ್ತಾರೆ ಮಾಡ್ತಾರೆ ಗೈಸ್ ತುಲೆ ಲಾಸ್ಟ್ ನೋಡ್ತಾ ವಿಡಿಯೋ ಏರ್ ಸಬ್ಸ್ಕ್ರೈಬ್ ಮಾಡಿ ಚಾನಲ್ ಇತ್ತಿನ ಸಬ್ಸ್ಕ್ರೈಬ್ ಮಾಡ್ಲಿ ಇಂಚಿನ ಹೊಸ ಹೊಸ ವಿಡಿಯೋ ಇನಿ ಕಾಪುಜಿ ಫ್ರೈ ಮಾಡ್ತಾರೆ Dikkelfi. Guys, fish fry ಈಗ ಕೆಲ ಕ್ಷಣಗಳಲ್ಲಿ ನಿಮ್ಮ ಮುಂದೆ ಅಲ್ಲಿ ಫಿಶ್ ಫ್ರೈ. ಅರೆ ಒಂಜಿ ಬೋನು ಫ್ರೈ ಅರೆ ರಡ್ಡು ಬೋನು ಫ್ರೈ ಕಲರ್ ಅರೆ ಮೂಜಿ ಬೋನು ಅಯ್ಯ ಯಾ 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 ಸಾರಿ ಚೂಸ್ ಮಾಡ್ಕೊಡಿ ಲಾಕ್ಡೌನ್ ಅಂತ. ಅರೆ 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 ಮಂಡೆಗೆ ಚೂರು ಬೋರ್ಲೆ ಎಣ್ಣೆ ಲಾಸ್ಟ್ ಲಾಸ್ಟ್ ರಡ್ಡು ನವೀನ ಲಕ್ನೆ ಎಣ್ಣೆ ಬುನ್ಬೆ ತಿತ್ತೆ ಬರಲ್ಲ ಕೈ ತಿತ್ತೆ ಬನ್ನ. ಅರೆ ಫಿಶ್ ಈಗ ಕೆಲವು ಕ್ಷಣಗಳಲ್ಲಿ ಬಾಯಲ್ಲಿ ಬೀಳುತ್ತೀನಿ. ಚೂರು ಜೊಲ್ಲಿದ್ದು ನಮ್ಮ ಬಿನಲೆ ಅದಕ್ಕೆಲ್ಲ ಸಮಸ್ಯೆ ಆಯ್ತು ನಂಚ ಚೂರು ಬೆಂಡಾತು ಈಗ ನ್ಯೂ ಸ್ಟೈಲ್ ಕೈಲವೆ ನ್ಯೂ ಸ್ಟೈಲ್ ಅವಿ ಸತಿದ ಸ್ವಾಗ್ ಇಲ್ಲ ಅರ್ಜೆಂಟ್ ತಿಕ್ಕಿಸಿ ಕೈಲಿ ಇಲ್ಲ ಕೊರಗೆ ಅಂಚೆ ನೀರು ಹಾಕೊಂತ ಇಲ್ಲ ಅಡೆ ಬಲೆ ಪ್ಲೇಟ್ ತಕ್ಕದೆ ಛೇ ವಾವ್ ಪವನ್ ಗವಲ ಪತಾಲೆ ಪೂರ ಪತಾಲೆ ಗೈಸ್ ಬಾಯ್ ಏ ಸಬ್ಸ್ಕ್ರೈಬ್ ಮಾಡಿ ಟೇಸ್ಟ್ ಚೇಂಜ್ ಆಗ್ತದೆ ಚೇಂಜ್ ನಿಕ್ಲೆ ಅಂತೀನಿ ಒಂದು ಟೇಸ್ಟ್ ಮಾಡಿ ಸೂಪರ್ ಆಗ್ತದೆ ಗೈಸ್ ಬಾಯ್ ಬಾಯ್ ಸಬ್ಸ್ಕ್ರೈಬ್ ಮಾಡಿ ಏ ಲೈಕ್ ಮಾಡಿ ಲೈಕ್ ಮಾಡಿ ಸಬ್ಸ್ಕ್ರೈಬ್ ಮಾಡಿ ಚಾನಲ್ ನಾನು ತಿಂದಿದ್ದು ಚೇಂಜ್ ಆಯ್ತು.